ಮಾತೆರೆಗ್ಲ ನಮಸ್ಕಾರ. ಇನ್ನಿತ ವಿಷಯದಾದ ಬಾಣದಂಡ ಬೋಧ ಮರಟೊಂಜಿ ಕಾಯಿ ಆಪುಂಡು ಪಂಡ ಮಿತ್ತಿರಿ ಪೂವು ಆಪುಂಡು ಬೋಧ ತೀರ್ಥರೈತ ಮುದೆಲ್ಡ್ ನಮ್ಮ ಕರ್ತರಂಚಿನ ಗೆಲ್ಲು ಅಲ್ಪ ತೆಗಿಲ್ ನೆಟ್ಟಿ ಒಂಜಿ ಕಾಯಿ ಆಪುಂಡು. ಆ ಕಾಯಿ ಒಂಜಿ ಮರ್ದ್ ಆಪುಂಡು. ಅಂಚ ಆ ಕಾಯಿ ತಿಕ್ಕುಡು ಪಂಡ ಎಂಕ್ಲೆ ಅಲ್ಪ ಒಂಜಿ ತೂದು ಬಸ್ಸ ಇತ್ತಡೆ ಪಾರದುಂಬು ಎಂಕ್ಲೆ ಬೋಧ ಬಾಡಿ ಮುಲ್ಪ ಜಾಸ್ತಿ ಇಪ್ಪುಂಡು. ಐತ ಬಗ್ಗೆ ಎಂಕ್ಲೆ ಮಾಹಿತಿ ಕೊರ್ಪೇನೆ. ಆ ಕಾಯ್ದರೆ ಫಸ್ಟ್ ಬೋಧಿ ಎಂಕ್ಲೆ ಕಾಯಿ ಎಂಚೋಂಡು ತೋಜಾವೆ. ತುಲೆ ಈ ಕಾರ್ಡ್ ಮಸ್ತ್ ಜಾಸ್ತಿ ಮರಕುಲ್ಲ, ಅಲ್ಪ ತೇರೆದ ಮರ ಉಂಡು, ಕಾಯರದ ಮರ ಉಂಡು, ಅಂಚನೆ ಮೂಲೊಂಜಿ ವಿಚಿತ್ರವಾಯಿನ ಮರ ಉಂಡು. ತುಲೆ ಇಂದೆಟ್ಟು ಮುದೇಲ್ದು ಪತ್ತಿನ ಕೊಡಿ ಮುಟ್ಟಳ ಮುಳ್ಳಿ ನೆಕ್ ನೈಕುಲ್ಯ ಮರದ ಮನ್ಪೇರು. ನೆಕ್ ನರಮನೆ ಅಂತೂ ಬರ್ತಾನೆ ಇಷ್ಟು ಹೆಜ್ಜಿ ನೆಟ್ ಕಾಯಿ ಆಪುಂಡು. ಅವು ಒಂಥರ ಈ ಬೊಗೊರಿ ಬರ್ಪುಂಡತೆ ಆ ಟೈಪ್ ಕಾಯಿ ಆಪುಂಡು. ಐನ್ ಜಾಸ್ತಿ ಅದು ಮಂಗೆಲು ದಿಂಪ ಅಂಚೆ ನೆಕ್ ಮಂಗೆ ಮಾತ್ರ ಬರ್ತಾರ ಅಂತಂದ್ರೆ ನರಮನೆ ಬರ್ತಾರ ಒಂದು ಒಕ್ಕ ಐತ ಕಾಯ್ದ ಎಣ್ಣೆ ತೊಂತೀರಿ ದುಂಬು ಅವು ಒಯ್ಕಾಪುಂಡು ಪಂಡೆ ಅನಿಗೆ ನೆಕ್ಸ್ಟ್ ವಿಡಿಯೋ ತೋಜಾವೆ. ತುಲೆ ಮೂಲೊಂಜಿ ಬೋಧ ಗುತ್ತಿಂಡು ಅಲ್ಲ ಮಾತ ಗುತ್ತಿರಿ ಕಾಯಿ ಆಪುಜವು. ತುಲೆ ಮೂಲೊಂಜಿ ಬೋಧ ಮರದುಂಡು ಎತ್ತು ಮಲ್ಲ ಮರ. ಈ ಮಲ ಮಲ್ಲ ಮರ ಇತ್ತು ಅಲ್ಪ ಪೂರ ತಂಪು ಪೂರ ಜಾಸ್ತಿ ಇಪ್ಪುಂಡು ಕಾಡ್ದ ನಾಡು ಪೂರ ಮರಕು ಪೂರ ಅಂಚಿನ ನೆಟೆ. ತುಲೆ ಎಂಕ್ಲು ಮುಪ್ಪಣೆ ಕಾಯಿ ತೂದಿತ್ತ ಆಯ್ತಡಿ ಪೋಯಿ. ಕೆಲವು ಜಾತಿ ಮರಕುಲ್ಲ ನೆಟ್ಟಿ ತೇರಿದ ಮರ ಉಂಡು, ಕಾಯರದ ಮರ ಉಂಡು. ಒಂದು ಎಂಕ್ಲು ಎಕರೆ ಪೋಣ ತೂದು ಪೋಯಿನಂಜಿ ಬೋಧ ಗುತ್ತಿ ನೆಟ್ಟಿ ಪುಣೆ ರಡ್ಡೆ ಕಾಯಿ. ಇಂದು ಎಂಕ್ಲೆಗ್ ವೀಡಿಯೋಗೋಸ್ಕರನೇ ಮುಚ್ಚ ನಂದೋಜು. ಈ ಕಾಯಿ ತುಲೆ ಸರಿ ತುಲೆ ಒಂಥರ ಮುಳ್ಳು ಮುಳ್ಳು ಟೈಪ್ ಇಪ್ಪುಂಡು ತುಲೆ. ಇಂದು ಮಾತ್ರ ಪಜ್ಜಿಕಾಯಿ ಇಂದು ಒಯ್ಕಾಪುಂಡು ಪಂಡಂಡ ಈ ಕೆಲದಕ್ಲೆಗ್ ತರೆಟ್ ಪುರಿ ಮೇಪುಂಡು ಅನ್ಪೇರು, ಅಂಚಿನೆ ಬೆರು ಮೇಪುಂಡು ಅನ್ಪೇರು. ಅವು ಚುಚೂರು ಫಸ್ಟ್ ಚುಚೂರು ಪೋನಿಪ್ಪುಂಡು ಗೊತ್ತೇ ಆಪುಜಿ. ಅವು ಬೊಕ್ಕ ಬೊಕ್ಕ ನಮಕ್ ಚುಚೂರು ಮಲೆ ಮಲ್ಲೆಡೆ ಪೋಪುಂಡು. ಕೆಲದಾಗ್ಲಿ ಗಡ್ಡಡ್ಲ ಬರ್ಪುಂಡು, ಕೆಲದಾಗ ತರೆಟ್ಲ ಬರ್ಪುಂಡು. ಅವು ಅಂಚಿತ್ತಿನ ಸಮಸ್ಯೆ ಇತ್ತುಂದಂಡ ಈ ಕಾಯ್ದೆ ಮರ್ದ ಆಪುಂಡು. ಅವು ಎಂಚ ಮಲ್ಪೊಡು ಪಂಡಂಡ ನೆನ್ನು ಒಂಜಿ ದಿನ ಉಣ್ಗವಳು ಉಣ್ಗದು ಸರೀ ಪೊಡಿ ಮಲ್ಪೊಡು, ನೈಸ್ ಪೊಡಿ ಮಲ್ತದು ಈ ತಾರೆದೆಣ್ಣೆಗ್ ನೆನ್ನು ಮಿಕ್ಸ್ ಮಲ್ತದು ಫುಲ್ ಮಿಕ್ಸ್ ಮಲ್ತದು ಪುರಿ ಮೇಪುನ ಅಂಚಿನ ಜಾಗಗ್ ಇಂದೆನ್ ಮುಟ್ಟಂದಂಡ ನಿಕ್ಲ ಒಂಜಿ ವಾರ ಬುಡಂದೆ ಮುಟ್ಟವಳು. ಮುಟ್ಟಂದಂಡ ಬೊಲ್ಪುಗು ಬಯ್ಯಾಗ ಮುಟ್ಟಂದಾನ ಬಾರಿ ಎಡ್ಡೆ. ಇದೇ ಒಂಜಿ ಬೊರ್ತು ಮುಟ್ಟಂದ ಎಡ್ಡೆನೆ ನಿಕ್ಲ ಪುರಿ ಮೇಪುನ ಸಮಸ್ಯೆ ಅಡೆಗೆ ಉಂತುಂಡು. ಇಂದು ಪುರಿ ಮೇಪುನಗ್ಲೆ ಮಾತ್ರ ನತ್ತು ಟೈಮ್ ಇತ್ತುಂದಂಡ ಏರೆಗ್ಲ ಮಲ್ತು ಮುಟ್ಟವಳು. ದಯಪಂಡ ತರೆಕ್ಕೆಣ್ಣೆ ಪಂಡನ ಬಾರಿ ಎಡ್ಡೆನೆ, ತರೆ ಬೇನೆ ಪೂರ ಬಾರಿ ಎಡ್ಡೆ. ಅಂಡ ಈ ಕಾಯ್ದೆ ಮರ್ದು ಮಲ್ತಂದನ್ನ ಬಾರಿ ಎಡ್ಡೆನೆ. ಬೊಕ ದುಂಬುದಾಗ್ಲ ಪೂರ ಜಾಸ್ತಿ ಆಯುರ್ವೇದಿಕ್ ಮರ್ದು ಮಲ್ತ ಒಂತೇರು. ಇತ್ತೆ ಪೂರ ಇಂಗ್ಲೀಷ್ ಮರ್ದು ಮಲ್ತಿನ ಐತ ಪವರ್ ಇತ್ತಿನೆಟ್ಟ ಅವು ಸುಮಾರು ಆದಿಪ್ಪುಂಡು. ದಯಪಂಡಂಡ ಈ ದುಂಬು ಗಾಡಿಲು ಪೂರ ಕಮ್ಮಿ ಇತ್ತು ಅಂಚದ ಪೇಂಟೆಗೆ ಬೋಡಪ್ಪ ಇಂಗ್ಲೀಷ್ ಮರ್ದು ಬತ್ತಾರ. ಈ ಗಾಡಿ ಪೂರ ಕಮ್ಮಿ ಇತ್ತಿನ ಆಯುರ್ವೇದಿಕ್ ಮರ್ದೆ ಮಲ್ತ ಒಂತೇರು. ಇತ್ತೆ ಪೂರ ಎಂಚ ಪ್ರತಿ ಊರೆಲ್ಲ ಗಾಡಿ ಉಂಡೆ, ಒಂಜೊಂಜಿಲ ರಡ್ಡ್ ರಡ್ಡ್ ಉಂಡು. ಅಂಡ ಒಂಜೊಂಜಿ ಗಾಡಿ ಅಂತ ಉಂಡೆ ಅಂಚೆ ಹೇಳ್ದಾರ ರಪ್ಪ ಗಾಡಿ ಸ್ಟಾರ್ಟ್ ಮನ್ಪೇರು ಇಂಗ್ಲೀಷ್ ಮರ್ದೆ ಬೋದು ಮಲ್ಪೇರು. ಆಂದಂಡ ಆಯುರ್ವೇದಿಕ್ ಮರ್ದಲ ಇತ್ತೆ ಬೋರ್ಡ್ ಆಪುಂಡು. ಕೆಲವೊಂಜಿ ವಿಷಯ ಇಂಗ್ಲೀಷ್ ಮರ್ದಲ ಬೋರ್ಡು ಅಂಡ ಆಯುರ್ವೇದಿಕ್ ಮರ್ದು ಮಲ್ತಂದ್ರೆ ಬಾರಿ ಎಡ್ಡೆ ಅಂದ್ ಯಾನೊಂಜಿ ಮನ್ಪುಣ. ತುಲೆ ಗಾಯ್ಸ್ ಯಾನೊಂಜಿ ಇತ್ತೆ ನಿಕ್ಲೆಗ್ ಬೋಧ ಕಾಯ್ದೊಂಜಿ ಮರ್ದು ಪಂಡೆ ಆಯುರ್ವೇದಿಕ್ ಮರ್ದು. ಅಂಚನೆ ಈ ಕಾಡು ಈ ಪ್ರಕೃತಿ ಪೂರ ಮಸ್ತ್ ದೈಕುಲುಲ್ಲ ಮಸ್ತ್ ಮರಕುಲುಲ್ಲ. ಅವು ಕೆಲವೊಂಜಿ ವಿಷಯ ಕೆಲವು ದೈಕುಲು ಪೂರ ಉಂಡತೆ ಎಲ್ಲೆಲ್ಲ ವಿಷಯ ಇಡ್ಲ ಮನಕ್ ಮರ್ದು ಬಾರಿ ಎಡ್ಡೆನೆ. ಅಂಡ ಇತ್ತೆ ದಾಯ್ತಾತು ಪಂಡ ಜನಕ್ಲೆ ಕೆಲದಾಕ್ಲೆ ಮರತ್ ಪೋತು ಮರ್ದು. ಅಂಡ ನೆಕ್ಸ್ಟ್ ಎಂಕ್ಲೆ ವೀಡಿಯೋ ನನಾತ್ ಈ ಒಂಜಿ ಕಾಡ್ ಇಪ್ಪುನಂಚಿನ ಒಂಜಿ ಆಯುರ್ವೇದಿಕ್ ಮರ್ದ ದೈಕ್ಲೆ ನಿಕ್ಲೆಗ್ ಯಾನ್ ಪರಿಚಯ ಮಲ್ತ್ ಕೊರ್ಪೆ. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಯ್ತುಂಡ ಆಯ್ನಾತ್ ಮಾತೆರೆಗ್ ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ. ಮಾತೆರೆಗ್ಲ ನಮಸ್ಕಾರ.